Hello guys, welcome back to Mamita Tulu Vlogs channel. Ita nama pondilla Kalasaga. So nama ita Karkalaru travel malta ondilla. Pupette phone aga tinde snacks manna purchase manta. Em korte nakka epala getukonani getukortale. Igaiture ita tinradu mol. Nama ita Kudramulka check post reach aya. Full ಮೂಲಕ ನಮ್ಮ ಪೈನಾಪಲ್ಗೆ ತೊಂದ 30 rupees 7 piece ಇದಾಯ್ಡು ಕಾಯಿ ತೊಂದುಲ್ಲೇರು ತುನಾಗ ತಿನ್ಕಂದ ನನ್ನ ಫುಲ್ 1 hour ಅವ್ಳು ರೀಚ್ ಆವಡ ಫುಲ್ ಪೋಯಾರೆ ತೀರ ಒಂದು ಸ್ಯಾರಿಜ್ ಜಾಕ ಮಾತ್ರ ನಮ್ಮ ಇತ್ತ ಮುಲ್ಪೊಂಜಿ ಜಲಪಾತ ಉಂಡಿಗೆ ಸ್ವಲ್ಪ ಗಾಡಿ ಪಾರ್ಕ್ ಮಂದೈತೆ ಜಲಪಾತ ಅಪ್ಪೋಡು ಫುಲ್ ಮಂಗನ ಕೊಲ್ಲುಲ್ಲ ನೆಟ್ಟೆ ಕರೆಕ್ಟ್ ಜನ ಮುಲ್ಲೊಲ್ಲೆ ಹನುಮನ ಗುಂಡಿ ಜಲಪಾತ ಸೌಂಡ್ ಕೇನುಂಡು ಫಾಲ್ಸ್ ಈಗ with 500 steps undu pandere full steps ಜಪ್ಪುನ ಈಸಿ ಅಣ್ಣ ಮಿತರ್ನ ಬಾರಿ ಬಂಗದ ಬೆಲೆ ಸೌಂಡ್ ನೆಟ್ಟನಿ ಕೇಳು ಅಂಡ ನೀರ್ ತೋಚ್ ತರು ನಿಂಚನ ಫಾಲ್ಸ್ ಕೈತಲ್ ಬರ್ತಾವ ಫುಲ್ ಕೋಲ್ಡ್ ಉಂಡು ಮುಲ್ಪಲ ಶೋಕದ ವ್ಯೂ ಪಾಯಿಂಟ್ ಇರುತ್ತೆ ಫಿರ ಪೋಂದಿಲ್ಲ ಅಂಡ ಏತ್ ಸ್ಟೆಪ್ಸ್ ಉಂಡು ಮಿತಾರೆ ಮೂಲೊಂಜಿ ಮರ ಉಂಡು ಕ್ಲಿಯರ್ ಅಂತ ಡಿಫ್ರೆಂಟ್ ನಡತೊಂಬೊಬ್ಬನ ಮರ ಲೆಕೊಂಡು ಬರಿಟ್ಟುತ್ತದೆ ವಿಚಿತ್ರವಾದ ಮರಗಳು ಫೋನಾಗ ಶೋ ಕೊಡ್ಬೋದಿತ್ತ ಬಂದಾಗ ಫುಲ್ ಸಾಕ ಒಂದು ಕೈ ಕಾಲ್ ಬೇನ ಅವನು ಮಲ್ತುನ ಮೂಲೆ ಟೆಂಟ್ ಮಾಡೋದು ಫೈನಲ್ ಎತ್ತಿಯ ಸಾಕ ಅವನ ಸೆಂಕೆ ಬರೋದು ಐ ಕೊಂಜೆ ಕ್ಲೇಸ್ದ ಪ್ಯಾಕೆಟ್ ಕೊಂಡು ಒಂದು ಮಾತ ಪಾಪ ಬಾಕಿದ ಎಂಕ್ಲೆದಲ್ಲ ಕೊರ್ಪುಣ ಅದು ಕಾತೊಂದು ಅವಳ ಅಪ್ಪದಂಟೆ ಕಿನ್ನಿ ಬಾಲಲು ಬಂದಿರಿತಿನ ಮಾತ ಕರಂಡು ತನ ಒಂದು ಲೇಸ್ ತಿನ್ಕ ನಮ್ಮ ಇತ್ತ ಮುಲ್ಪ ಒಂಜಿ ಹ್ಯಾಂಗ್ ಬ್ರಿಡ್ಜ್ ತಿಕ್ಕಣ ಅಂಚ ಮುಲ್ಪ ಪಾರ್ಕ್ ಮಂದ ಕಾಡಿಂದ ಸ್ವಾಯರೆ ಏತು ಶೋಕ್ದು ವೀವ್ ಉಂಡು ಮುಲ್ಪ ತುಲಂಡು കലസ റീച്ച് ആയ നമ്മ വനസാതെ കലസക്ക് പോയിണ്ട് ഹോട്ടലിലേക്ക് ಬರ್ತಾ ಸಾಗರ್ ಹೋಟೆಲ್ ವೆಜ್ ಅಂಡ್ ನಾನ್ ವೆಜ್ ವಯಸ್ ಮಾತ ನನ್ನ ವಿಧಾನ ಮಲ್ಟಿ ನಮ್ಮ ಬತ್ತ ಕಲಸಕ್ಕೆ ಫೈನಲಿ ನಮ್ಮ ಕಲಸಕ್ಕೆ ಬತ್ತ ಮೂರು ಸ್ನಾಕ್ಸ್ ತಿಕ್ಕೊಂಡು ಪಂದೆ ಕಟ್ ಪಂಡರು ಬಟ್ ಮೂರು ಸ್ನಾಕ್ಸ್ ಇಜ್ಜಿ ಖಾಲಿ ಕಾಫಿದ ಪುಡಿ ತಿಕ್ಕೊಂಡು ನಂಗೆ ಆಕ್ಚುಲಿ ಗೊತ್ತಿರ್ತೇನೆ ಬಟ್ ಇತ್ತು ಸರಿ ಕನ್ಫರ್ಮ್ ಆಗಿ ತುಳಿ ಪ್ಲೇಸ್ ಎಂಚುಂಡು ಟೆಂಪಲ್ ಉಂಡಲ್ಪ ಸೊ ವೀವ್ ಎಂಚುಂಡು ಮೂಲು ಕಾಫಿದ ಗಿಡಕ್ಕುಲಿಗೆ
ಮೂಲಂಜಿ ನಮ್ಮ ಜಿಮ್ಮಿ ಲೆಕ್ಕನ ಇಂಟು ಹೈ ಪಾಪ ಬೇಡ ಆತನ ಈಗ ತುಲೆ ಶೋಕದ ವ್ಯೂ ಉಂಡು ಮುಲ್ಪ ಇಂಕು ಲಾಸ್ಟ್ ಟೈಮ್ ಬನ್ನಾಗಲ್ಲ ಇಂಚನೆ ಇತ್ತು ಅಂಡ್ ಒಂದು ಮತ್ತೆ ಇತ್ತು ಜಂದ ಏಮೇಟ್ ನಮ್ಮ ಮೂಲು ಬನ್ಸ್ ಉಂಡು ಪಂತನ ಉಂಡು ಮೂಲು ಬಕ್ಕಸು ಈ ಮೂಲಲ್ಲ ಲೈಕ್ ವೆಜ್ ಫ್ರೈಡ್ ರೈಸ್ ತಿಂದಿದ್ಲ ನಾನಲ್ಲ ಬನ್ಸ್ ಬೋರ್ಡಿಗೆ ನಮ್ಮದು ಬೆಚ್ಚ ಬೆಚ್ಚ ಕಾಫಿ ಅವು ನಾಯಿ ಅಲ್ಪ ಚೆತ್ತಿತ್ತು ನಾನು ಪೊಕ್ಕಡೆಂಚನೆ ಪನ್ಲೆತ್ತೀನಿ ಬರ್ತೇನೆ ಬೊಕ್ಕ ಬಿಸ್ಕಿಟ್ ಪಾಡಾಗ ಫುಲ್ ಗುಡ್ಡದ ಪ್ಯಾಕೆಟ್ ಫುಲ್ ಖಾಲಿ ಪಾಪ ಇದು ಬಡಾದಿತ್ತ ನಾನು ಅಣ್ಣ ಲೈಕ್ ಪಾಡು ಸರಿ ಇಲ್ಲ ಸ್ವಲ್ಪ ವಾಟ್ ನೆಕ್ಸ್ಟ್ ದಾದಾ ಬೋರ್ಡು ಕಾಫಿಲ ಪರ್ದಾನೆ ನಾನು ಪಿದಾಡು ಬೆಳ್ಮನ್ ಅರೆ ಸಖಿ ಇಲ್ಲಿ ಉಂಡು ಎಂಕುಲು ಫೋನಾಗಾನೆ ಒಂದು ಐಡಿಯಾ ಬರ್ತದೆ ಶರಣ್ ನಿಲ್ಲಾಗ ಬರ್ಕಂಡು ಏಪರ್ದಿಂಚ ಪ್ಲಾನ್ ಇತ್ತು ಫೈನಲಿ ಶರಣ್ ನಿಲ್ಲಾಗ ಬತ್ತ ಅವರ ಎದುರು ಹೋದು ನನ್ನ ಪಿರ ರಿವರ್ಸ್ ಹಾಕದು ಬರ್ತೀನಿ ಇಂಕುಲು ನಿಂಬಲ್ಲಿ ತೂಲೆ ಬಾಸದಂದೆ ಒಂಜಿ ಫ್ರೆಂಡ್ಗೆ ದಾದ ನಾಳೆ ಎತ್ತದಿಲ್ಲ ಆಡ ನಾನು ಬರ್ತೀನಿ ಆಕ್ಚುಲಿ ಪನೋಡಾಡ ನನ್ನ ಫೈನಲ್ ಇಯರ್ ಬಗ್ಗೆ ತಿಕ್ಕು ಜಾದ ದಾದ ಬರ್ತೀನಿ ದಾದ ನೀರ್ ಕಂಡ್ರೆ ಹೋಯ್ನಿ ಒಂದು ಶರಣ್ಯಾಗೆ ಹೆಂಗಂತ ಗೊತ್ತಾ ಅಮ್ಮಜ್ಜಿ ಶರಣ್ಯ ಹೆಂಗಾದ ಹಣ ಜ್ಯೂಸ್ ಕೊಡ್ತಾಳೆ ಪರ್ಪುನ್ ಅಲ್ಲ ಮೆಗ್ಗೆಲ್ಲ ಪರೆ ಪೋಯಾಲಿತ್ತ ಶರಣ್ಯನ ಇಲ್ಲ ನಾನು ಇಲ್ಲಾಗ ಪಿದಾಟ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ಬಾಯ್